ಮಾತರಿಗಳ ಎಸ್ ಜಿ ಫ್ಯಾಮಿಲಿ ಲಾಗ್ ಮಾತರಿಗಳ ಸ್ವಾಗತ ಇನಿ ಕಾಂಡನಿ ಅನ್ನು ವ್ಲಾಗ್ ಮಾಡ್ಕೊಂಡುಲ್ಲ ದಾನೆ ಪಂಡ ಒಂಜಿ ರೆಸಿಪಿದ ವಿಡಿಯೋ ಪಾಡ್ಗಂದು ಗೀ ರೈಸ್ಲ ಬಟಾಣಿ ಬಟಾಟೆ ಗ್ರೀನ್ ಗ್ರೇವಿ ಮಂತೊಂದುಲ್ಲೆ ಎಂಚ ಮನ್ಪುನಿ ಎಂದು ತೂಕಬಲೆ ತುಲೆದು ಗೀ ರೈಸ್ ಮನ್ಪೆರೆ ಒಂಜಿ ಕಂಡೆ ನೀರುಳ್ಳಿ ಬೊಕ್ಕ ಚೆಕ್ಕೆ ಲವಂಗ ಬೊಕ್ಕ ಪುದೀನದ ಹೀರೆ ನೆಂದಿಕ್ಕದು ದಿತ್ತೆ ತುಲೆ ಬೊಕ್ಕ ಬಟಾಣಿ ಬುದುಲ್ ಪದಿನ ಬೊಕ್ಕ ಕ್ಯಾರೆಟ್ ಬೊಕ್ಕ ಮೂಲು ಸೋನಾ ಮಸೂರಿ ಅರಿ ನೀರು ಪಾಡ್ದು ದಿತ್ತೆ ತುಲೆ ಲೊಂಬುದು ನೀರು ಪಾಡ್ದಿದ್ದೀನಿ ಇತ್ತ ಪಾಡ್ದೀನಿ ಚೂರು ಬುದುಲಾಡಂದು ಮನ್ಪುಗತ್ತೆ ತುಲೆ ಮೂಲು ಕುಕ್ಕರ್ ದಿಯೆ ಗ್ಯಾಸ್ಡ್ ಏಕ ತುಪ್ಪ ಮೈಪುಗ ಗೀ ರೈಸ್ ಪಂಡಿ ಒಕ್ಕ ತುಪ್ಪ ಒಂಚೂರು ಜಾಸ್ತಿ ಬೋಡು ಚೂರು ಬೆಚ್ಚಾಡು ನೆಕ್ ಚೂರು ತುಲೆ ತುಪ್ಪ ಮೈತಿದೆ ಒಂಚೂರು ಬಡೆ ಸೋಂಪು ಪಾಡ್ದೆ ತುಲೆ ನೆಕ್ಸ್ಟ್ ನೆಕ್ ನೀರುಳ್ಳಿ ಪಾಡ್ದ ನೀರುಳ್ಳಿ ಸೋಕಡೆ ಫ್ರೈ ಆಡು ನೀರುಳ್ಳಿ ಫ್ರೈ ಆಯ್ಲೆಕ್ಕನೆ ಚೆಕ್ಕೆ ಲವಂಗ ಪೂರ ಪಾಡ್ದ ಎಲ್ಲ ಸೋಕು ಫ್ರೈ ಆಪ್ನಪ್ಪಗ ತುಲೆ ಫ್ರೈ ಆಂಡ್ ಸೋಕು ನೆಕ್ಸ್ಟ್ ಕ್ಯಾರೆಟ್ ತುರಿದಿನ ಪಾಡ್ದ ತುಲೆ ನೆಕ್ಸ್ಟ್ ಬಟಾಣಿ ಪಾಡ್ದ ಒಂಚೂರು ಅಡಿಗೆ ತುಪ್ಪಡು ಫ್ರೈ ಆವಡು ಫ್ರೈ ಆಯ್ಲೆಕ್ಕನೆ ರೈಸ್ ಪಾಡ್ದ ನೆಕ್ಕಿತ್ತೆ ನೀರು ಮೈಪುಗ ತುಲೆ ಈ ಗ್ಲಾಸ್ 2 ಗ್ಲಾಸ್ ಅರಿ ಪಾಡ್ದೆ ನೆಟ್ 4 ಗ್ಲಾಸ್ ನೀರು ಬೋಡು ನೀರು ಮೈಪುಗ ನಿಕ್ಕಲು ಏತ್ ಒಂಜಿ ಗ್ಲಾಸ್ ಅರಿ ಪಾಡ್ಯಾನ 2 ಗ್ಲಾಸ್ ನೀರು ಪಾಡ್ಲೆ ಅಂಚ ಅಳತೆಗೆ ತಕ್ಕ ನನ್ನ ನೆಕ್ಕು ಒಂಚೂರು ಉಪ್ಪು ಪಾಡ್ಗ ಒಂಜಿ 2 ಸ್ಪೂನ್ ದಾತ ಉಪ್ಪು ಬೋಡು ಒಂದು ಐತೆ 2 ವಿಜಿಲ್ ಬರೋಡು ಕುಕ್ಕರ್ದ ಮುಚ್ಚಳ ಮುಚ್ಚಿಗ ಕುಕ್ಕರ್ದ ಮುಚ್ಚಳ ಮುಚ್ಚರ ದುಂಬು ಒಂಜಿ ಚೂರು ತುಪ್ಪ ಮೈತದ ಇಂಚ ಮುಚ್ಚಿಗ ನಾನು ಒಂದು 2 ವಿಜಿಲ್ ಬರಡು ಮೂಲು ವೆಜಿಟೇಬಲ್ ದೀತೆ ಬೇಯ್ತನೊಂದು ತುಲೆ ಗ್ರೀನ್ ಗ್ರೇವಿ ಮನ್ಪರೆ ಶುಂಠಿ ಬೆಳ್ಳುಳ್ಳಿ ಚೆಕ್ಕೆ ಲವಂಗ ಒಂದು ಪುದೀನದ ಹೀರೆ ಬೊಕ್ಕ ಬಡೆ ಸೋಂಪು ಜೀರಿಗೆ ಎಡೆಮುಂಚಿ ಕಾಯಿ ಮುಂಚಿ ಈತ ಬಗ್ಗೆ ಬೋಡು ನೆನ್ನಿತೆ ಫ್ರೈ ಮನ್ಪೋಡು ಬೊಕ್ಕ ಮೂಲು ತುಲೆ ಕೊತ್ತಂಬರಿ ಸೊಪ್ಪುಲ ಪುದೀನ ಸೊಪ್ಪುಲ ಇಂದುಲ ನೆಕ್ ಒಟ್ಟಿಗೆ ಫ್ರೈ ಮನ್ಪುನಿ ಇಲ್ಲ ತುಲೆ ಎಣ್ಣೆ ಪಾಡ್ದೆ ನೆಕ್ ಪಾಡ್ದ ಗೀ ರೈಸ್ ಇಂಚವರ ಮಂತ್ಲೆ ಎಡ್ಡೆ ಹಾಕೊಂಡು ವಾನಿತೆ ಎಂಕ್ಲೆಗ್ ತರಕಾರಿ ಐತೆ ಅಂಚ ಪೂರ ಅವನು ಪೂರ ಮನ್ಪುಂಡ ಒಂಚೂರು ಎಡ್ಡೆ ಹಾಕೊಂಡು ಕಂಡದು ಇಂಚ ಮನ್ಪುನಿ ಒಂದು ಫ್ರೈ ಆಯ್ಲೆಕ್ಕನೆ ಕಾಯಿ ಮುಂಚಿ ಪಾಡ್ದ ಕಾಯಿ ಮುಂಚಿಲ ಒಂಚೂರು ಎಣ್ಣೆಡು ಫ್ರೈ ಆಡು
ಕಾಯಿ ಮೆಣಸು ಗ್ಯಾಸ್ಟಿಕ್ ಒಂದು ಪಂಪೇರು ಇಂಚ ಎಣ್ಣೆಡು ಒಂಚೂರು ಫ್ರೈ ಮಂತದ ಗ್ರೇವಿ ಮಂತಂಡ ಗ್ಯಾಸ್ಟಿಕ್ ಹಾಪುಜಿ ಒಂತೆಂದು ಕುರ್ಮದ ಲೆಕ್ಕನೆ ಹಾಪುಂಡು ಮಂತದ ಆನಗ ಕಜ್ಜಿ ವಾಸನೆ ಕೋನೆ ಫ್ರೈ ಮಂತದ ನೆಕ್ಸ್ಟ್ ತಾರಾಯಿ ಪಾಡ್ದ ತಾರಾಯಿನ ಒಂಚೂರು ಫ್ರೈ ಆಡು ತುಲೆ ತುಲೆಂದು ಶೋಕು ಫ್ರೈ ಆಂಡ್ ನೆಕ್ ಕಡೆನಾಗ ಒಂಜಿ ಇದು ಮಲ್ಲ ತುಂಡು ಪುಳಿ ಪಾಡ್ಗ ಇಂದು ಆಂಡ್ ನನ್ನ ನಿನ್ನೆ ಗ್ರೈಂಡ್ ಮನ್ಪುಗ ತುಲೆ ವೆಜಿಟೇಬಲ್ ನೆಕ್ ಪಾಡ್ದೆ ಕುಕ್ಕರ್ ಹಿಡ್ದು ದೀಪದ ನನ್ನ ನೆಕ್ ಗ್ರೇವಿ ಪಾಡ್ದ ಮಿಕ್ಕಲೋರ ಇಂಚ ಟ್ರೈ ಮನ್ಪ್ಲೆ ಗೀ ರೈಸ್ಗೆ ಮಾತ ಭಾರಿ ಶೋಕ ಹಾಕೊಂಡೊಂದು ಎನ್ನ ಮಗಕ್ಕಂತೂ ಗೀ ರೈಸ್ ಇಂಚ ಮಾತ ಮಂತಂಡ ಭಾರಿ ಇಷ್ಟ ತುಲೆ ಈ ತದ ಮಂತದ ನೆಕ್ ಉಪ್ಪು ಪೂರ ಯಾವ ಅಂದು ತೂದು ಒಂದು ಎಲ್ಲಿಯ ತುಂಡು ಬೆಲ್ಲ ಪಾಡ್ಲೆ ಬೆಲ್ಲ ಆದಾಯ ಪಂಡ ರುಚಿ ಕೊರ್ಕೊಂಡು ಗ್ರೇವಿ ಆತೆ ಇದು ಒಂಜಿ ಈತ್ ಮಲ್ಲ ತುಂಡು ಯಾವು ಪಾಡ್ಗ ಇಂದು ಶೋ ಕುಡೆ ಕೊದ್ದಿ ತುಲೆಂದು ಕೊದಿಂಡ ಈತ್ ಕೊದಿಂಡ ಯಾವು ಅಂದೆ ಗ್ಯಾಸ್ ಆಫ್ ಮನ್ಪುಗ ನಾನು ತುಲೆಂದು ವಿಜಿಲ್ ಪೋತುಂಡು ನನ್ನ ಬಾಯಿ ದಿಪ್ಪುಗ ಹಿಂದೆ ಮಾಡೈತೆ ತುಲೆ ಬಿಡಿ ಬಿಡಿ ಆತಂತಲ್ಲ ನಾನು ನೆಕ್ಕೊಂದು ತುಪ್ಪಡೊಂಜಿ ಗೋಡಂಬಿ ದ್ರಾಕ್ಷೆ ಪಾಡ್ಗ ತುಲೆ ಒಂಜಿ ನೆಕ್ ತುಪ್ಪಡೊಂಜಿ ಗೋಡಂಬಿ ದ್ರಾಕ್ಷೆ ಫ್ರೈ ಮನ್ಪುಗ ಅಂದ ದ್ರಾಕ್ಷೆ ಪಾಡ್ಗ ಕೊತ್ತಂಬರಿ ಸೊಪ್ಪುಲ ಪುದೀನಲ್ಲ ಈಗ ತುಪ್ಪಡ ಫ್ರೈ ಮಂತದ ಮಾಡೋದು ಗೀ ರೈಸ್ಗೆ ಬಾರಿ ಸೋಪ್ ಹಾಕೊಂಡು ಕಿಂಚ ಬೆರಸ್ಗ ತುಲೆ ಗೀ ರೈಸ್ಲ ಗ್ರೀನ್ ಗ್ರೇವಿಲ ರೆಡಿ ಆಂಡ್ ಎಂಚಾತನಂದು ಪನ್ಪೇನೆ ಸೂಪರ್ ಆತ ನಿಖಲ್ ಆರೆಂಜ್ ಟ್ರೈ ಮನ್ಪ್ಲೆ
ಈ ವಿಡಿಯೋ ಇಷ್ಟ ಆದಿತ್ತಂದ್ರೆ ನಿಮಗೆ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.